ಎತ್ತೇರು ಇತ್ತು ಗಂಟೆ ಕತ್ತೊಂಚಾಂಡು ಇತ್ತೇನು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲ ಇತ್ತೆ ವರತ ಬೇಲೆ ಫುಲ್ ಆಂಡೆಲ್ಲ ಡ್ರೆಸ್ ವಾಶ್ ಪೂರಾಂಡು ನಾನೊಂಚು ಕಲ್ಚಿ ಮಲ್ಪೆರಂಡು ಯಾನಿ ನೀಕೇನೆ ಪಲ್ಯ ಮಲ್ಪುಗ ಪಂದುಲ್ಲೆ ಪಂಡ ಸುವರ್ಣಗಡ್ಡೆ ಸೊ ಐನಿಂಚ ಮಲ್ಪ ಬಂದ ನೀಕ್ಲೊಟ್ಟಿಗೆಲ್ಲ ಶೇರ್ ಮಾಡ್ತಾರೆ ಫ್ರೆಂಡ್ಸ್ ಇತ್ತು ನಿಶುಲ್ ಹಾಕೊಂಡು ಇದು ಪಟ ಪಟ ಬಂದ ಇದು ಮಲ್ತು ಇತ್ತೆ ಮುಲ್ಪ ಪಲ್ಯ ಮಲ್ಪೆರೆ ಯಾನೊಂಜಿ ಬನಲೆದೆ ತುಂದೆ ಫಸ್ಟ್ ನಮ್ಮ ಇನ್ನು ಬೆಯ್ಯರೆ ದೀವನ್ಗ ಮಸ್ತ್ ನೀರು ದೀವೋಡು ಬಂದಿಜ್ಜಿ ದಯ ಪಂಡ ಶೆಕೆಕ್ಕೆ ಬೇಯ್ಪುಡು ಕೆಲವಕ್ಕೇನೆ ಬೇಯ್ಪುಜಿ ಆ್ಯಂಡ್ ಅಂದು ಶೋಕ್ ಬೇಯ್ಪುಡು ಐಕೇನೊಂತೇನೆ ನೀರು ದೀವ ಒಂದುಲ ಜಾಸ್ತಿ ಆ್ಯಂಡ್ ಸೊ ನೆಕ್ಸ್ಟ್ ಸ್ಟವ್ ಆನ್ ಮಲ್ತದು ಕಟ್ ಮಲ್ತೀವನ್ನ ಕೇನೇನು ಪಾಡೋನ್ಗ ತುಳಿತೇನು ಕೇನೇನು ಪೂರ ಪಾಡೋನುಲ್ಲೆ ಮಲ್ಲ ಮಲ್ಲ ಸೈಜ್ ಕಟ್ ಮಾಡ್ಕೊಳ್ಳಿ ಆ್ಯಂಡ್ ಈತ್ ಮಲ್ಲ ಸೈಜ್ ಕರೆಕ್ಟ್ ಅದು ಉಪ್ಪುಂಡು ಮಸ್ತ್ ಎಲ್ಲಿ ಅಂಡೆಲ್ಲ ಎಡ್ಡೆ ಹಚ್ಚವು ನಮ್ಮ ಸುಕ್ಕ ಮಲ್ಪುನ ಹಿಡ್ದವರ ಈತ್ ಮಲ್ಲನೆ ಕರೆಕ್ಟ್ ಸೈಜ್ ಸೊ ಒಂದಕ್ಕಿತ್ತೆ ನಮ್ಮ ರುಚಿಗೆ ಬಡೇನದು ಉಪ್ಪು ಪಾಡೋನ್ಗ ಬೊಕ ಮುಚ್ಚಲ ಮುಚ್ಚಿದು ಬೇಯ್ಯರ್ದು ಇಡ್ನಾಂಡು ಅದನ್ನಾಗ ನಮ್ಮ ನೆಕ್ ಬೊಡೈನ ಮಸಾಲೆನ ಪೂರ ಮಲ್ತ ನೋಡು ಬೇಯ್ಯತೇನು ಮುಚ್ಚಲ ಮುಚ್ಚಿದು ಬೇಯ್ಯರದಿ ಒಂದು ಲೆಮುಲು ಮಸಾಲೆ ಮಲ್ಪರೆ ಫಸ್ಟಿಗೆ ಒಂಜಿ ಕಾಲು ಗಡಿತದ ತಾರ ಇದೆ ತೊಂದರೆ ತುಲೆ ಒಂಜಿ ಗಡಿಟ್ಟು ಕಾಲು ಗಡಿತದ ತಾರ ಇದ್ದು ಸೊ ಫಸ್ಟ್ ಎಣ್ಣೆ ಪೆರೆ ಉಣ್ಗ ಇತ್ತೆ ಮುಲ್ಪೆ ಒಂಜಿ 10 ಮುಂಚಿನದಂತೆ ಕುಮಟೆ ಮುಂಚಿ ಗುಂಟೂರು ಮೆಣಸು ಮಲ್ಪೆದ ತಾವು ಓ ಸೊ ಒಂದೇನಿತ್ತೆ ಬೆಚ್ಚ ಮಲ್ತೊಣ್ಗ ನಮ್ಮ ಒಂದು ಬೆಚ್ಚ ಮಲ್ಪುಣ ಎಣ್ಣೆ ಪಾಡ್ದಲ್ಲ ಬೆಚ್ಚ ಮಲ್ಪೊಲಿ ಇಂಚನೆಲ್ಲ ಬೆಚ್ಚ ಮಲ್ಪೊಲಿ ಅಂಚನೆ ಡ್ರೈ ಅದು ನಮ್ಮ ಡ್ರೈ ಅದೇನು ಮಿಕ್ಸ್ ಮಲ್ತಾರೆ ಒಂದಾಯ್ತಾ ಅಂಚದೇನು ಡ್ರೈ ಅದು ಸ್ವಲ್ಪ ಬೆಚ್ಚ ಮಲ್ತೊಂದುಲ್ಲೆ ತುಳಿಂದಿತ್ತು ಶೋಕು ಬೇಯ್ತಂದು ಶೋಕ್ ಬೇಯ್ತು ನಾನು ಆಫ್ ಮಲ್ದು ಈಗ ಮಸಾಲೆ ರೆಡಿ ಮಲ್ಪನೆ ಮಗ ಅಲ್ಲಕ್ಕಿ ಅಲ್ಲ ಅಂಚೆನ ಮಸಾಲೆ ಅರ್ಧೊಡೆ ಉಂಟುದುಂಡು ಸೊ ಅಂಚ ಕುಡಿತವೆ ಇತ್ತೆ ನಮ್ಮ ಬನಲೆಗೆ ಒಂಚೂರು ಮಸಾಲೆ ಒಂಚೂರು ಬೆಚ್ಚ ಮಲ್ತೊಂಡ್ರೆ ಚೂರು ಎಣ್ಣೆ ಪಾಡೊಂಡಾಂಡು ಓ ಎಣ್ಣೆಲ್ಲ ಯೂಸ್ ಮಲ್ಪೊಲಿ ಆನ್ಮೂಲ ಸನ್ಫ್ಲವರ್ ಆಯಿಲ್ ಯೂಸ್ ಮಲ್ತೆ ಸೊ ಇತ್ತೆ ಎಣ್ಣೆ ಚೂರು ಕಾಯಿನಾಗ ಅದಕ್ಕೆ ನಾವು ಫಸ್ಟ್ಗೆ ಉರ್ದುದ ಬೇಲೆ ಪಾಡೊಂಡ್ರುಂಡು ನಾನು ಒಂಜಿ ಚಮಚದ ಉರ್ದುದ ಬೆಲ್ದೆ ತೊಂದೆ ಒಂತ ಜಾಸ್ತಿ ಎಲ್ಲ ಪಾಡ್ನೊಳ್ಳಿ ಒಂಥರ ಪರಿಮಳ ಒಂಥರ ಫ್ಲೇವರೇಬಲ್ ಅದು ಉಪ್ಪು ನಮ್ಮ ಸುಕ್ಕ ಪಂದು ದೆನ್ ಶೋಕ್ ಬೆಚ್ಚ ಮಲ್ತ ನೋಡು ಚೋ ಕೆಂಪನೇಟ ದೆನ್ ಬೆಚ್ಚ ಮಲ್ತ ನೋಡು ಸೊ ಇತ್ತದ ನಿಂಚ ಬೆಚ್ಚ ಮಂತೊಂದು ಲೇಯನ್ ಮಲ್ಪ ಒಂದು ಬೆಚ್ಚ ಅನಗ ನೆಕ್ಕೊಂಜಿ ಚೂರೆ ಚೂರು ಒಂಜಿ ಚಿಟಿಕೆ ಪನ್ಪೆರತ್ತ ಅಂಚ ಒಂಜಿ 4 ಮೆಂತೆ ಕಾಲು ಪಾಡೋಡು ನಮ್ಮ ಜಾಸ್ತಿ ಪಲ್ಯ ಮಂತೊಂದುಲ್ಲ ಪಂಡ ಜಾಸ್ತಿ ಪಾಡೋಲಿ ಒಂತೆ ಅನ್ನ ನಮ್ಮ ಮುಲ್ಲ ಒಂತೆನೆ ಮಂತೊಂದುಲ್ಲ ಅಂಚೇನು ಒಂತೆನೆ ಮೆತ್ತೆ ಪಾಡಿಯೆ ಮತ್ತೊಂದು ರಡ್ಲ ಬೆಚ್ಚ ಆಯ್ಬುಕ್ಕ ನೆಕ್ ನಮ್ಮ ಒಂಜೊಂಜಿ ಮಸಾಲೆನ ಆ್ಯಡ್ ಮಂತೊಂದು ಪೋಪುನಿ ಬೆಚ್ಚ ಮಲ್ಪೆರೆ ಫಸ್ಟಿಗೆ ಏನು ಕೊತ್ತಂಬರಿ ಪಾಡೋನುಲ್ಲೆ 2 ಚಮಚದ ಅದು ಕೊತ್ತಂಬರಿ ದೆತೊಂದೆ ಕೊತ್ತಂಬರಿ ಜಾಸ್ತಿ ದೆತೊಂಡಲ್ಲ ದಾಲ ಹಪ್ಚಿ ನಮ್ಮ ಸುಕ್ಕ ಮಂತೊಂದುಲ್ಲ ಕೊತ್ತಂಬರಿ ಎಡ್ಡೆ ಹಾಪ್ನೈಕ್ ಅಂಚ ಇತ್ತೆ ಕೊತ್ತಂಬರಿ ಪಾಡ್ದಾಯ್ಕ ಏನೊಂಚು 1/4 ಚಮಚದ ಅದು ಜೀರಿಗೆ ಪಾಡೊಂದುಲ್ಲೆ ಜೀರಿಗೆ ಎಂಕ ಈಟೆ ಜಾಸ್ತಿ ಆತು ಪೂರ ಪಾಡ್ನಿ ಅಂಚೆ ಎಂಕ ಅಭ್ಯಾಸ ಆತಂಡು ಸೊ ಇಂದೆತ್ತೊಂದು ಶೋಕ್ ಬೆಚ್ಚ ಆನೆಟ ಒಂಜಿ ಫ್ರೈ ಮಲ್ತೊಳ್ಗ ನೆಕ್ ಬೇವು ಸೊಪ್ಪುಲ ಪಾಡೊನುಲ್ಲಿ ಒಗ್ಗರಣೆಗೆ ಪಾಡ್ನಂಚನೆ ಆಂಡ ನೀರುಳ್ಳಿ ಬೆಳ್ಳುಳ್ಳಿ ಅವು ಪೂರ ಪಾಡೋಡು ಪಂದಿಚ್ಚಿ ಇಂಚನೆ ಒಂಜಿ ಮಸಾಲೆ ಮಲ್ತೊನ್ನಿ ಸೂಪರ್ ಟೇಸ್ಟಿ ಅದು ಉಪ್ಪುನು ಮಾತ್ರ ಡ್ರೈ ಆತು ಸೊ ತೂಳೆಂದು ಇತ್ತೆ ಶೋಕ್ ಬೆಚ್ಚಾಂಡ್ ಶೋಕ್ ಕೆಂಪನಗ ನೆಕ್ ನಮ್ಮ ತಾರಾಗಿದೆ ತೊಂದ ತಾರೈ ಸೊ ಈ ತಾರಾಯಿಲ್ನ ಪಾಡೋನು ಪಂದೆ ಇಜ್ಜಿ ಆಂಡ ಪಾಡೋನು ಒಂಚೂರು ಟೇಸ್ಟ್ ಆಪ್ನತ ಅವು ಬೆಚ್ಚ ಮಲ್ತನ ಐಕೋಸ್ಕರ ಏನು ಬೆಚ್ಚ ಮಂತೊಂದುಲ್ಲೆ ಒಂಚೂರು ಜಸ್ಟ್ ಸ್ಟವ್ ಆಫ್ ಮಲ್ತಿ ಬುಕ್ಕೆ ಏನೊಂದು ಪಾಡೋನಿ ತಾರಾಯಿ ಇತ್ತಿದೇನು ಪೂರ ನಮ್ಮ ಗ್ರೈಂಡ್ ಮಲ್ತೊನ್ಗ ಪೂರ ಮಸಾಲೆಗೆ ಏನು ಪೂರ ಪಾಡೋನ್ಗ
ಮುಂಚೆ ಬೊಕ ಈ ಮಸಾಲೆ ಪೂರ ದೆತ್ತೊಂದತ್ತ ಅಂತೆದನ್ನು ಪೂರ ಪಾಡ್ಯೆನ್ ನೆಕ್ಕಿತ್ತೆ ನಾವು ಮೇಯ್ನ್ ಅದು ಪುಳಿ ಪಾಡನೋಡು ಕೆಲವು ಕಿರ್ಮುನು ಅಂಚೊಪ್ಪುನದ ಕೇನ ಐಕೋಸ್ಕರ ಪುಳಿ ಒಂತೆ ಜಾಸ್ತಿ ದೆತ್ತೊಂಡಾಂಡ್ ಸೊ ನೆನ್ನಿತ್ತೆ ನಮ್ಮ ಗ್ರೈಂಡ್ ಮಲ್ತೊಂದು ಬರ್ಕ ಮಚ್ಚಲ ಶೋಕ್ ಮುಚ್ಚಿದು ಗ್ರೈಂಡ್ ಮಲ್ತೊಂದು ಬರ್ಕ ತುಳಿತೆ ಶೋಕುದ ಪೇಸ್ಟ್ ರೆಡಿ ಆಂಡ್ ಸೂಪರ್ ಫೈನ್ ಪೇಸ್ಟ್ ನೆಕ್ ನಮ್ಮ ನೀರು ದಾಳ ಪಾಡ್ರಿಜ್ಜಿ ಅಂಚನೆ ಡ್ರೈ ಅದು ಏನು ಪೊಡಿ ಮಲ್ತಂದಿನಿ ಸೊ ಮುಲ್ಪ ನಮ್ಮ ಇತ್ತೆ ಸ್ಟವ್ಡು ಒಂದು ಬೇಯ್ತಿನ್ಲ ನೆಕ್ ನೀರು ಒಂತೆ ಜಾಸ್ತಿ ಆತುಂಡು ಸೊ ನೇರ್ದೆನ್ ನೀರ್ನು ಪೂರ ದೆತ್ತೊಂದುಲ್ಲೆ ನೀರು ಒಂತೆ ಕಡಿಮೆನೆ ದೀಡ್ನ ಆಪುಂಡು ದಯಪಂಡ ಶೆಕೆಕ್ಕೆ ಬೇಯ್ಪುನ ಇರ್ದಾವರ ಕಡ್ಲೆ ಪೂರ ದೀಪುನ ಫಸ್ಟ್ ಕಡ್ಲೆನ್ ಬೇಯ್ಪದ ಬುಕ್ಕ ಅಂದು ಅಂತನ ಅಂಡು ತುಳಿತೆ ನೀರು ಪೂರ ದೆತ್ತದು ಒಂಚೂರೇ ಚೂರು ನೀರು ದೀವೊಂದೆ ದಯಪಂಡ ನಮ್ಮ ಮಸಾಲೆ ಒಂಚೂರು ಕೊದ್ದಿಯೋಡತ್ತ ಐಕೋಸ್ಕರ ಮಾತ್ರ ಒಂಚೂರು ನೀರು ದೀವೊಂದಿನಿ ಬಕ್ಕ ನೀರು ದೀವೊಂದು ಇಜ್ಜಂಡು ಸೊ ಇತ್ತೆ ಸ್ಟವ್ ಆನ್ ಮನ್ಪುಗ ಇತ್ತೆ ನಮ್ಮ ಮಸಾಲೆ ಒಂದು ಆಲ್ರೆಡಿ ಬೇಯ್ತನೇ ಇರ್ದಾವಲ್ಲ ದೆನ್ ನಮ್ಮ ನೆಕ್ಸ್ಟ್ ದಾಲ ಬೇಯ್ಪೋಡು ಬಂದು ದಾಲ ಇಜ್ಜಿ ಮಸಾಲೆ ಪಾಡ್ದು ಅವರ ಮಿಕ್ಸ್ ಮಲ್ತನಾಡು ಏನು ಮಸಾಲೆ ಪಾಡ್ದು ಮಿಕ್ಸ್ ಮಲ್ಪನ ಏನು ಮಗಲ್ ಲಕ್ಕದಾತಂಡು ಒಂಜಿ ಕಜ್ಜಿ ಮಲ್ಪೋಡ್ನ 1 ಗಂಟೆ ಆಪುನಿಂಕ್ ಅಲ್ಲಕ್ಕೋಂದು ಇತ್ತಲ್ಲ ಕಷ್ಟ ಆಪುಂಡು ಸೊ ನೆಕ್ ಈ ಟೈಮ್ ನಮ್ಮ ಉಪ್ಪು ಪೂರ ತೂವನೋಡು ಆಪುಂಡು ನೆಕ್ಕೇನು ದಾಲ ಗರಂ ಮಸಾಲೆ ದಾಲ ಪಾಡ್ದು ಇಂಚನ ಸೂಪರ್ ಅದು ಟೇಸ್ಟಿ ಅದು ಆಪುಂಡು ಮಸ್ತ್ ಡ್ರೈ ಸುಕ್ಕಂದು ಗಂಜಿ ಪೂರ ಸೂಪರ್ ಆಪುಂಡು ತುಲೆ ಎನ್ನ ಕಜ್ಜಿ ಪಾತ ಅಂದನ ತುಲೆ ಮುಲ್ ಮೇಡಮ್ಗೆ ಲಕ್ಕೊಂದು ಲಾತುಂಡು ತುಲೆ ಬಾ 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 ಬಾಂದ್ಲು ಎಪ್ಪುನಿ ಚಾಚಿಂದು ನಿದ್ರೆಲ್ಲ ಅರ್ಧಡುಂಡು ಸರಿ ನಿದೆರ್ದಲ್ ನೀಜಿ ಎಪ್ಪೆರ್ ನೀಜಿ ಚಾಚಿಂದು ಚಾಚು ಒಂದೇ ಬೋಡು ಚಾಚುನ ಮೇಯ್ನ್ ತುಲೆ ಅಲ್ಲಿ ಮನ್ಪುನ್ ತುಲೆ ಬಾಂದು ಪುಲಿಪುನಿ ಏನ ಅಂಚಿಂಚಿ ಪ್ಯಾರ ಬಿಡುಪುಚಲ ಒಂಚಿ ಒಗ್ಗರಣೆ ಪಾಡ್ರೆಲ್ಲ ಬುಡ್ಚಲ ಬೊಕ್ಕಲ ಅಕ್ಕದು ಐ ಬೊಕ್ಕ ಒಗ್ಗರಣೆ ಪೂರ ಪಾಡ್ನಿ ಲಕ್ಕದು ನಾನಂತೆ ಸಮಾಧಾನ ಪೂರ ಮಲ್ಪೊಡಲೇನು ಅಂಚ ಮುಲ್ಪೆತ್ತೇನು ಒಗ್ಗರಣೆ ಪಾಡೋದಿಲ್ಲ ಸೊ ಒಗ್ಗರಣೆಗೆ ಒಂಚೂರು ಎಣ್ಣೆ ಪಾಡೋದೆ ಏನು ಸನ್ಫ್ಲವರ್ ಆಯಿಲ್ ಪಾಡ್ದಿನಿ ಆ ಎಣ್ಣೆಲ್ಲ ಯೂಸ್ ಮನ್ಪೊಲಿ ಸೊ ಎಣ್ಣೆ ಬೆಚ್ಚಾದನಾಗ ನಮ್ಮ ಒಗ್ಗರಣೆಗ್ಲ ಉರ್ದುದ ಬೇಳೆ ಯೂಸ್ ಮಂತೊಂದುಲ್ಲ ಸೊ ಫಸ್ಟ್ಗೆ ಅದು ಉರ್ದುದ ಬೇಳೆ ಪಾಡೋದಿಲ್ಲ ಏನು ಒಂಜಿ ಅರ್ಧ ಚಮಚದ ಉರ್ದುದ ಬೇಳೆ ದೆತ್ತೊಂದೆ ಜಾಸ್ತಿಲ ದೆತ್ತೊನೊಲಿ ಕಡಿಮೆಲ ದೆತ್ತೊನೊಲಿ ಅಂಚನೆ ಬಕ್ಕ ಸಾಸಿವೆ ಪಾಡೋನುಲ್ಲೆ ಶೋಕು ಬೆಚ್ಚಾದನಾಗ ಸಾಸಿವೆ ಅರ್ಧ ಚಮಚದ ಸಾಸಿವೆ ಪಾಡೋನುಲ್ಲೆ ನೆಕ್ಸ್ಟ್ ಬೆಳ್ಳುಳ್ಳಿ ಒಗ್ಗರಣೆಗೆ ಪಾಡನೋಡು ಪಂದ್ಲು ಇಜ್ಜಿ ಇದಲ್ಲ ಬೋಡು ಪಂದು ಇಜ್ಜಿ ಎಲ್ಲ ಬೋಡ ಬೊಡ್ಚ ಪಂದು ಲಾಸ್ಟ್ ಒಂಜಿ 4 ಬೆಳ್ಳುಳ್ಳಿ ಪಾಡಿ ನಮಕ್ ಬೆಳ್ಳುಳ್ಳಿ ಪಾಡಂದೆ ಒಗ್ಗರಣೆ ಪಾಡ್ರೆ ಸರಿ ಅಪ್ಚತ ಐಕ್ ಬೋಡದಿ ಏನು ಬೆಳ್ಳುಳ್ಳಿ ಒಂಜಿ ಮೂಜಿ ಬೆಳ್ಳುಳ್ಳಿ ತೆತ್ತೊಂದು ಪಾಡಿ ನೆಕ್ಸ್ಟ್ ಮುಂಚಿ ನಮ್ಮ ಮಾಮೂಲಿ ಒಗ್ಗರಣೆ ಎಂಚ ಮಲ್ಪ ಅವೇ ರೀತಿ ನಾನು ಒಗ್ಗರಣೆ ಮಲ್ತೀನಿ ಲಾಸ್ಟ್ಗೆ ಬೇಸೊಪ್ಪು ಪಾಡೋಣ ಶೋಕು ಮುಂಚಿ ನಮ್ಮ ಒಗ್ಗರಣೆ ಪೂರ ಶೋಕು ಆಯ್ಬುಕ್ಕ ಬೇಸೊಪ್ಪು ಪಾಡ್ನ ಒಗ್ಗರಣೆ ರೆಡಿ ಸೊ ಇದು ತುಲೆ ನಮ್ಮ ಸುಕ್ಕ ಶೋಕಾದ ರೆಡಿ ಆತನ ಈಗ ಒಗ್ಗರಣೆ ಬುಡ್ನ ಸೂಪರ್ ಆಯ್ನ ಸುಕ್ಕ ರೆಡಿ ಆಪುಂತುಲೆ ರೆಡಿ ನಮ್ಮ ಸೂಪರ್ ಡ್ರೈ ಸುಕ್ಕ ತನ ಬತ್ತಲು ಮಿಕ್ಸ್ ಮಲ್ಪೆರ್ಲ ಬಿಡ್ತು ಚಲ್ ಕರೆಕ್ಟ್ ಒಗ್ಗರಣೆ ಪಾಡ್ನೇನು ಬಕ್ಕ ಮಿಕ್ಸ್ ಮಲ್ತೆ ತುಲೆ ಶೋಕಾದ ರೆಡಿ ಆತನ ತುಲೆ ಸೂಪರ್ ಟೇಸ್ಟಿ ಕೇನೆ ಸುಕ್ಕ ಉಂಡ್ರೆಗ್ ಬಾರಿ ಸೂಪರ್ ಆಪುನ್ ತುಲೆ ಪುಲಿಪುನ್ ತುಲೆ ಈ ಪಿಂಟೇನ್ ತುಲೆ ವರವು ನಾನು ಅಲ್ಲಿಗೆ ವನಸ್ ಮನ್ಪೊಡು ನಾನು ಇತ್ತೆ ವನಸ್ ಕೊರೋಂದುಲ್ಲೆ ತುಲೆ ಕೇನಿಂದ ಕೇಲೆ ಕಜ್ಜಿಪಲ್ಲೆಗೆ ಸೂಪರ್ ಇಷ್ಟ ಶೋಕುಡೆ ತಿಂದಲು ಮಸ್ತ್ ಇಷ್ಟ ಅಲ್ಲಿಗೆ ಕೊಕ್ಕ ಪಂಡದು ಶೋಕು ತಿಂದಲು ಇಚ್ಚಿನ ತಿಂಪು ಚಲು ದೂರ ಅಮ್ಮನ ರಬ್ಬರ್ದ ಒಂದು ದೂರ ಇರು ಬಾಬಾ ಈರ್ನ ಬಾಬಾದ ಜುಟ್ಟು ಅಟ್ಟೊಡಿಗೆ ಜುಟ್ಟು ಕಟ್ಟರ ಮಲ್ ಕುಜಲಿಚ್ಚಿ ಇರೆ ಜುಟ್ಟು ಕಟ್ಟರ ಕುಜಲು ಉಂಡು ಮಗಳು ಜುಟ್ಟು ಕಟ್ಟರೆ ಉಂಡು ಕುಜಲು ಮೂಲ್ತಲೆಲ್ಲಿ ಇಶುಗು ಮದ್ರೆಂಗಿದನೇ ನೆನ್ಪು ಅಂಚ ಫುಲ್ಲು ಇಡೀ ಕೈಕ್ ಮದ್ರೆಂಗಿ ಆತೆ ಮಗಳು ಆಲ್ದಿ ಎನರ್ಜಿ ಅಮ್ಮಲ ದೀವಡು ತುಲೆ ನಾನೊಂದು ಜೆಲ್ಲಿಯ ಸಿಂಪಲ್ ಡಿಸೈನ್ ಮಂತೊಂಡೆ ಬಕ ಇಡೀ ಕದಿ ಓಡಾಲೆಗೆ ಬಿಟ್ಟೆಗೆ ನೆನ್ಪು ಅಂತನ ಅಂಚ ಹಾಯ್ ಫ್ರೆಂಡ್ಸ್ ಗುಡ್ ಈವ್ನಿಂಗ್ ತುಲೆ ಈವ್ನಿಂಗ್ ವಾಕ್ ಬೈದ ಮೇಡಮ್ ಒಳ್ಳೆಯದು ಮೇಡಮ್ ಇನ್ನು ಮಧ್ಯಾಹ್ನ ಚೂರು ಜೆತ್ತೇರು ಮನೆ ಲೇಟ್ ಆತನು ಅಂಚಾದ ಜೆತ್ತೇರು ಅಂಚಿ ಬನ್ನ ಒಂಚೂರು ಲೇಟ್ ಆಗಿ 5 ಗಂಟೆ ಅಂಡ್ ಅಪ್ಪಗೆ ಇಂಚಿ ಬರ್ತಾ ಮೇಡಮ್ ಹಾಯ್ ಡ್ಯಾಡಿನ ತೋಜ ಅವನುಲ್ಲ ಅಲ್ಪ ಡ್ಯಾಡಿ ಇಲ್ಲೇರು ಬಂದು ಡ್ಯಾಡಿ ತೋಜಿದಾನ ಭಾರಿ ಖುಷಿ ಮೇಡಮ್ ಮೇಡಮ್
Meren tule meren madam. Dada, odi. Ay kuttiyare. Helpandi chichi. Lakkodana. Chichi. Pagri duma. Pagri. Pagri duma. Ay. Pagri duma. Hey, itu pakrian paltule male. Ingkala madam aru. Atappu pappa njai nimsha gora padapi. Alpallera pappa. Chichi. Mal pappa ayen nari kenandar machine atannulera tajiri gancha. Avu mool man puratta maga ulai alpa dikolle korle. Dika. Poi ನೆಟ್ಟಿತಲೆಗೆ ಅಮ್ಮಂತಲೆ ರಿಶು ನೀನ್ ಚಾಂಪ್ಲೆ ಎಸ್ ಅಂಚಕ್ಕೆ ಬಲಿ ಪನಿ ಮಗಳು ಸುಸ್ತಿಕಾ ಚಿಕ್ಕ ಡ್ಯಾಡಿ ಚಿಕ್ಕನೆ ಡ್ಯಾಡಿ ಬನ್ನೋಡು ಪಪ್ಪ ತೀರ್ದ ಪಪ್ಪ ತೀರ್ದ ಚಿಕ್ಕನ ಏನ ಅಕ್ಕನ ಜೋಕುಲು ಚಿಕ್ಕ ಅಂತೀರು ಐಕಂಬಲ್ಲ ಚಿಕ್ಕ ಅಂತೀರು ಹರಿ ಇಂಚಲೆತ್ತಲ್ಲ ತಗೊಂಡಿಚ್ಚಾರ ಐಕಂಬಲ್ಲ ಒಂದು ಸ್ಪೆಷಲ್ ಲೆಪ್ಪುನಿ ಪಪ್ಪ ಚಿಕ್ಕ ಅನ್ಪುರ ಮಿಷನ್ ಆಂಡಕ್ಕೆ ಚಿಕ್ಕಿ ಅಲ್ಲೇರು ಚಿಕ್ಕಿ ಯಾನ್ ಚಿಕ್ಕಿಗೆ ಚಿಕ್ಕಲ ಚಿಕ್ಕಿಲಾನ ಪಪ್ಪಲ ಅಮ್ಮಲದೆ ದಾದಾ ಇರೆ ಬಲೆ ಅಂಬತ್ತವು ಮೇಡಮ್ ಐತೆ ಬರೋದಿಲ್ಲೇರು ಪೇಪರ್ ಓದಿರೋ ಗೌರಿಯಾ ದುರ್ಗಲ ಗೌರಿಲನಾ ಎಂಕ ಕೊರ್ಪು ಜಾಲ್ ಮಲ್ವಿ ಇದ್ಯಾನ್ ಬೇರೆ ಮಲೇ ಮನ್ಪುನಿಗೆ ವಿಷಯ ವಿದ್ಯಾ ಆಂಡ್ ಪಲ್ಯನ್ ಪೂರ ಬೆಚ್ಚ ಮಲ್ತೆ ತುಲೆ ಈ ತಾಂಡ ಮುಗಿಂಡವು ಅಂಚ ಲಿಶ ಜೆತ್ತಲಿತ್ತೆ ಅಲಿತ್ತನಿತ್ತೆ ವಿಡಿಯೋ ಮಲ್ಪೆ ಎರಡು ಪುಜಲ್ ಮುಗ ಪೇರ್ಲ ಬೆಚ್ಚ ಮಲ್ದಿಯೆ ಆವಿ ಫುಲ್ ಕ್ಯಾಮರಾಗೆ మన పూర బేలే అంటే నా క్లీనింగ్ పాత్ర దెక్కున పూర మల్తదీతే అని చెప్పుని ಸೊ ಇರುತ್ತೆ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋನು ಇಡೆ ಎಂಡ್ ಮಂತಂದುಲ್ಲೆ ಸೊ ಇನ್ನಿತ ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಚಾನಲ್ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತಗೊಂಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.